ಗುಡ್ ಮಾರ್ನಿಂಗ್ ಮಾತಾಡಕ್ಲ ಯಾನ್ ಬ್ಯಾಗ ಲಕ್ಕೆ ನನ್ನ ಇನಿ ಪಿದಾಡ್ರೆ ಆಂಡ ಎಂಕಲ್ನ ಒಟ್ಟು ಬೈದನ ರಟ್ಟಿಲ್ಲ ಲಕ್ಕೀಜ ಅಂಚ ಯಾನ್ ಲಕ್ಕದ ಒಂಜಿ ಚಾ ಪಾರ್ಕ್ ಅಂದ್ ಪಿದಾಯಿ ಬರೋದಿಲ್ಲ ಅನ ಮೂಲು ಹೋಟೆಲ್ ಒಂಜಿಲ ತೋಚಿ ಯಾನ್ ಚಾ ಪಾರ್ಕ್ ಅಂದ್ ಒಂಜಿ ಬಡವಡು ಸ್ವಯಜ್ಜಿ ಎಂಕಲ್ನ ರಟ್ಟಿಲ್ಲ ಲಕ್ಕೀಜ ಮುಸ್ಕುಪಾರ್ದು ಜೈದ ಅಂಚ ಒಂಜಿ ಬಲಿ ಬರೋದಿಲ್ಲ ಹೋಟೆಲ್ ನಾಡೊಂದು ತಮಿಳ್ನಾಡು ತುಲೆ ಪೋಂದುಲ್ಲೆ ಹೋಟೆಲ್ ನಾಡೊಂದು ಭಾಷೆಲ ಬರ್ಪುಜಿ ಮಾರ್ರೆ ಅಕ್ಲೆಗಂಜಿ ನಮ್ಮ ಭಾಷೆ ಟ್ರೈಲ ಪೂಜೆರ್ ಬೇತೋ ಇಟ್ಲ ಒಂಚೂರು ಪಾತೆರ್ಗ ವನ್ನಾಗ ಓಲ ಬರ್ತೇಜೆ ತಮಿಳು ಗುಟ್ಟು ಭಾರಿ ಬಂಗ ಮುಲ್ಪ ತುಲೆ ಫುಲ್ಲು ಉಂಡು ಹೋಟೆಲ್ಗೆ ಪೋಂದುಲ್ಲೆ ಉಂಡು ಕೋರಿ ಬೋಡ ಕೋರ್ದ ಅಂಗಡಿ ಉಂಡು ಒಂಜಿ ಒಂಜಿ ಹೋಟೆಲ್ ತಿಕ್ಕೊಂದಿಜ್ಜಿ ಮಾರೇರೆ ಎಲ್ಲೇ ಒಂಜಿ ಹೋಟೆಲ್ ಇತ್ತು ಅವ್ರು ದಾಲ ಫುಡ್ ಇಜ್ಜ ಅಂದೆ ಮೂಲ ಒಂಜಿ ಹೋಟೆಲ್ ಉಂಡು ಒಂದು ಓದೆರ್ಲ ಬರ್ಪುಜಿ ತುಲೆಗೆ ಕನ್ನಡ ಸಾರಿ ಕನ್ನಡ ಬರ್ಚಿ ಒಂಜಿ ಇಂಗ್ಲೀಷ್ ಇಡ್ಲಿಜ್ಜಿ ಮುಲ್ಪ ನಮ್ಮ ತಮಿಳ್ದು ಬುಂಡ ಬೇತ ಒಯ್ಟ್ಲ ಬರೆಪುಜೆರ್ ತುಲೆ ತಮಿಳೇ ಉಪ್ಪುನೆ ಒಂಜಿ ಅವು ಹೋಟೆಲ್ ಎಂಜಿನ ಅಂದ್ ಗೊತ್ತಾವು ಖಾಲಿ ಫೋಟೋದೇ ಗೊತ್ತಾವು ಹೋಟೆಲ್ ಉಂದು ಒಂಜಿ ಮುಲ್ಪ ಭಯಂಕರ ಇಂಗ್ಲೀಷ್ ಸಂತಾನ ಬಾರ್ಜೆರ್ ಒಂಜಿ ಹೋಟೆಲ್ ದಂಚಿ ಪೋಂದುಲ್ಲೆ ಮುಲ್ಪ ಪ್ರತಿ ಹೋಟೆಲ್ ನಮ್ಮ ಒಂಜಿ ಫ್ರೈಡ್ ರೈಸ್ ತೆತ್ತೊಂದಲ್ಲ ಬಾರಿ ತಿರ ಕೊರ್ಪೆರ್ ಸೂಪರ್ ನಂಕ್ ಬಾರ ದಿರತೆ ಮಲ್ಲೆ ಪ್ಲೇಟ್ ಪ್ಲೇಟ್ಲ ಕೊರ್ಪೆರ್ ಪ್ಲೇಟ್ ಕೊರ್ನಲ ಐತೆ ಉಂಟು ಬಾರ ದಿರ ಕೊರ್ಪೆರ್ ಮಲ್ಲೆ ಅಲ್ಲ ಬೋಂಡ ಬೋಂಡ ಉಂಡಲ್ಲ ಖಾರ ಖಾರ ಬೋಂಡ ಒಂಜಿ ಖಾರ ಬೋಂಡ ಇಂಚಿನ ಉಂಡುಗೆ ಆರ್ಡರ್ ಮಂತೆ ತುಕ ಇಂದು ಹೋಟೆಲ್ ರಜ್ಜೆರ್ ಕೊನರ್ ಒಂದುಲ್ಲೆರ್ ಚಟ್ನಿ ಚಟ್ನಿ ಎಸ್ ಬೋಂಡಗೆ ತುಕ ಎಂಚ ಉಂಡು ತುಕ ಸೇಮ್ ಉದ್ದಿನ ಬೋಂಡ ಉದ್ದು ಬೋಂಡ ಎಂಚ ಉಂಡು ಅದುಂಡು ಸೂಪರ್ ಉಂಡು ಸೂಪರ್ ಟೇಸ್ಟ್ ಸೂಪರ್ ಉಂಡು ಬೋಂಡ ಸೂಪರ್ ಉದ್ದಿ ಉದ್ದಿನ ಬೋಂಡ ಅವಳಿ ಪುಡಿ ತಿರೊಂಜಿ ಪೂರಿ ತೊಂಡೆ ಸಿಂಗಲ್ ಪೂರಿಲ ಕಸಿಲ ನಲ್ಲ ಈ ಹೋಟೆಲ್ ಟೀ ಕಾಫಿ ಟೀ ಕಾಫಿಗೆ ಸಪ್ರೇಟ್ ಬೇತೆ ಹೋಟೆಲ್ ಮೂರು ತಿಂಡಿ ಮಾತ್ರ ಕೆಲವೊಂಜಿ ಮುಲ್ಪ ಅಂಚೆನೆ ಟೀ ಕಾಫಿ ಬಟ್ ಮುಲ್ಪ ಕಾಫಿ ಟೀ ಇಲ್ಲ ಸೂಪರ್ ಫುಡ್ ಲೆಟ್ಟ ಉಂಟು ವೆಜ್ ಸಾಂಬಾರ್ ಪೂರ ಬಾರ್ದು ಸೂಪರ್ ರಡ್ಡು ಸತಿ ಇದೆ ತೊಂಡೆ ರಡ್ಡು ಪೂರಿ ಮೂಜಿ ವಡ ಪೂರ ಸೂಪರ್ ಉಂಡು ಸೂಪರ್ ಇತ್ತು ಬಟ್ ಮುಲ್ಪ ದಾದ ಬಂದಾಗ ನಮ್ಮ ತಿಂಡಿ ಬೊಕ್ಕ ನಮ್ಮನೆ ಹಿರೇ ದೆಪ್ಪು ಹಿರೇನ ನಮ್ಮ ಬುದ್ದು ಬಾಯರೇಜಿ ನಮ್ಮ ಕುಡ್ಲಾಡನ್ನ ಪ್ಲೇಟ್ ಹಿರೇ ಪೂರ ಬುದ್ದು ಹೋಗ್ತಾರೆ ಮೂಲು ನಮ್ಮ ತಿಂಡಿ ನಮ್ಮನೆ ದೆಪ್ಪರೆ ಮನೆ ದೆಪ್ಪರೆ ಬೇತೆ ಪೂಜೆರು ಕೆಲವೊಂಜಿ ಹೋಟೆಲ್ ಅಂಚೆ ಹೋಗ್ಲು ಬೊಕ್ಕ ರೇಟ್ಲ ಕಮ್ಮಿ ಭಾರಿ ಕಮ್ಮಿ ವಾತ್ ಸೂಪರ್ ಇತ್ತು ಫುಡ್ ಸೂಪರ್ ರೇಟ್ಲ ಭಾರಿ ಕಮ್ಮಿ ಆತ ತಿಂಡಿ 35 ರೂಪಾಯಿ ಬೇರೆ ಖಾಲಿ 35 ರುಪೀಸ್ ಆಯ್ತು ರೂಮ್ ದಂಚಿ ನನ್ನ ಎತ್ತಲ್ಲ ರೂಮ್ ದಂಚಿ ಒಂದು ಅವು ಲಾಕ ತುಪ್ಪ ಅವು ಜೊತೆ ದೆಪ್ಪುವ ಹಿಂಗೆ ರಡ್ಡು ಉಂಟು ಉಪ್ಪುಗೆ ದೊಂಬು ಅಂತೆ ಚುಟಿ ಉಂಡು ಅಂದ್ ಕಂಡಾಬಟ್ಟೆ ಖಾರ ಉಂಡು ಬೇರೆ ದೊಂಬು ಚಾ ಪರೋಡು ಚಾ ಬರ್ತಿದ್ದಿ ಚಾ ಇಜ್ಜ ಅಲ್ಪ ಹೋಟೆಲ್ ತಿಂಡಿ ಮಾತ್ರ ಒಂಜಿ ಚಾ ಪರೋಡುತ್ತೆ ನಮ್ಮ ರೂಮ್ ಮುಲ್ಪ ಉಪ್ಪುನಿ ಎ ಸಿ ರೂಮ್ ಅಂಚ ಅಂದು ಒಂಜಿ ಟೀ ಸ್ಟಾಲ್ ಒಂಜಿ ಟೀ ಪಾರ್ಕ ಓರ್ ಟೀ ಒಂಜಿ ಟೀ ಪಂಡೆ ತಮಿಳ್ನಾಡು ಟೀ ಪರೊಂದುಲ್ಲೆ ಮುಂಚೆ ಟೀತ ಕಿಟ್ಲಿ ಬೇತೆ ಒಂಜಿ ಕಿಟ್ಲಿದೆಲ್ಲ ಇಡುಪುಂಡು ರೆಡಿ ಇಪ್ಪುಂಡು ತಮಿಳುನಾಡು ತಮಿಳುನಾಡು ಟೀ ರೆಡಿ ಎಸ್ ಬೆಚ್ಚ ಬೆಚ್ಚ ಟೀ ರೆಡಿ ಸೂಪರ್ ಸೂಪರ್ ಮುಲ್ಪದ ಚಾಪುರ ಬಾರಿ ದಪ್ಪ ಚಾಪುರ ಬಾರಿ ದಪ್ಪ ಸೂಪರ್ ಉಪ್ಪು ಮಾತ್ರ ಬರ್ರ ಖುಷಿ ಚಾ ಸ್ಟಾಲ್ ಚಾ ತಿಟ್ಟು ಬಾರಿ ಶೋಕಿತ್ತು ಚಾ ಮಾತ್ರ ನಮ್ಮ ಪ್ರಕಾಶ್ ಇರ್ಲ ಸುವಾಗ್ಲ ಕೈಕಾರ ಕೂತ ಮಂದದ ಜೇ ತುಪ್ಪು ಇರು ತುಲೆ ಲಾಕ ತುಪ್ಪು ಜೇನು ರೂಮ್ ದಡೆ ಪೋಂದುಲ್ಲೆ ನಮ್ಮ ತುಲೆ ಕೈತ್ತಲ ಒಂದುಲ್ಲೆ ಇಂದು ಲಾಕ ತುಪ್ಪುನ ಡೌಟ್ ಎಂಕ್ ರೂಮ್ ಬತ್ತೆ ಯಾನೆ ಯಾಕಡೆ ಇಂದು ಬಾರ್ದು ಗೊತ್ತೀನಿ ತುಲೆ ಪಂಡಿಜ ರಡ್ಲ ಜೈದಿನ ಪೊರ್ಲು ತುಲೆ ಗಂಟೆ ಓರ್ಮ ಅಂದು ಲಕ್ಕಿ ಜನನಲ್ಲ ಅಣ್ಣರೇ ಲಕ್ಲೆ ಲಕ್ಲೆ ಎನ್ನ ಚಾಪುರ ಅಂದು ಅಣ್ಣೆ ಆಯ್ ತುಲೆ ಜೀದಿನ ತುಲೆಗೆ ಕುರುಂಟು ಕಟ್ಟದು ಒರಿಯೇ ಮೀಯರ ಬೋತೆ ಸುಹಾಗ್ ಪಂದ್ ಭಯಂಕರ ಪದ್ಯಗೇನೊಂದು ಲೈರ್ದು ಸುಹಾಗ ಓವಿಯ ಸಾಂಗ್ ಪನ್ನುಂತ ಓ ಸಾಂಗ್ ಪನ್ನುಂತ ಓ ಸಾಂಗ್ ಪನ್ನುಂತ ಭಯಂಕರ ಪದ್ಯಗೇನೊಂದು ಇತ್ತು ನಿಡೆಗೆ ಓ ಪನ್ನುಂತ ಪಣಿಯಾ ಈ ಜನ ತುಲೆ ನಲ್ಲ ಲಾಕಿ ಇಜ್ಜಿ ಬೇಕಲ್ದಾರ್ ಬಾತ್ರೂಮ್ ಅಲ್ಲಿ ಎಂತ ಹಾಡು ಹೇಳ್ತಿದ್ದಿ ಅತ್ ಮಾರೆ ಈ ಭಯಂಕರ ಸಾಂಗ್ ಪನ್ನಂತ ಇಂಜಿನ ಬಾತ್ರೂಮ್ ಉಂಟು ತುಕ ಪನವರ ಭಯಂಕರ ಇದಕ್ಕೆ ಏನು ಅಂತಂದಲ್ಲ ಪಾಪ ಏನೋ ಪಕ್ಕನ ರೋಣತ್ತೆ ಸುವಾಗ ಭಯಂಕರ ಬಾತ್ರೂಮ್ ಸಾಂಗ್ ಪನ್ನೊಂದಿಲ್ಲ ಬಾತ್ರೂಮ್ ಸಿಂಗರ್ ಅಂದದ ಕಂಡ ಬಟ್ಟೆ ಅಂದ ರಡ್ಡು ಜನ ನೊಂಜಿ ಲಕ್ಕದ ಮುಕ್ಲೆ ನೊಂಜಿ ಚಾಪಾರ್ ಪೌಡು ನಾನು ಹಿಂಗೆ ಜೂವ ಬತ್ತೀನಿ ರಡ್ಡುಲ ಬೆಡ್ಶೀಟ್ ಪೊದೆತು ಪುಕುಲಿ ಕುತ್ತವಂತ ಜೈದ ಪೋಯ್ ಒಂಜಿ ಚಾಪಾರ್ದಾನು ಮೂಲು ನನ್ನ ದಾದಾನ್ಲ ಪಿರ ಅಂಚು ಪೋಯ್ ಮೂಲೊಂಜಿ ದಾದಾನ್ಲ ತಿನ್ಕ ಪೋಯ್ ಬಲೆ ದೇವರೇ ರಡ್ ಒಯ್ನಾನ್ಲ ಸಾಂಕೊಲಿ ಕಂಬ್ಲದ ಎರುನಾನ್ಲ ಸಾಂಕೊಲಿ ಇನ್ನೇನು ಸಾಂಕಿರ ಬಂಗೊಂಡಪ್ಪ ಯಾರನ್ನ ಆರ್ಡ್ರ್ ಅಂದೆ ಗೊತ್ತ ಅಕ್ಕನ ಆರ್ಡ್ರ ಆತ ಎನ್ನ ಆರ್ಡ್ರ ಈ ಜನ ತುಲಿ ಚಟ್ಟಿ ಮಿತ್ತು ಅಂತ ಒಂದು ಆಯ್ ಅಂಕಲ್ ನಾ ಎಸ್ ಪಿ ಬಾಲಸುಬ್ರಹ್ಮಣ್ಯಂ ಬಲೆ ಏ ಹೆಂಗ ತಮ್ಮಿ ಹೆಂಗ போடுறீங்க ಜಾಪಿಯೇ ಜಾಪಿಯೇ ಅವು ಪಿಯೇ ಕುದುರೆ ಕುದುರೆ ಚನ್ನಪಟ್ಟಣ ಗೊಂಬೆ ಮಲ್ಪೆರ ಅವೇ ಟೈಪ್ ಕುದುರೆ ಮಲ್ತೊಂದುಲ್ಲೇರು ಇದಾಮ್ನಿ ಕುದುರೆ ಬೋರ್ಡ್ಗೆ ಕುದುರೆಗೆ ಕುದುರೆ ಪುನಃ ಪುನಃ ಇತ್ತು ನಮ್ಮ ಎತ್ತೊಂದ ಮಲ್ಲ ಪುನಃ ಓಡಾಡ್ತಾರೆ ತುಮೊಂದು ಕೊನೋಡ ಕುದುರೆ ತಮಿಳ್ನಾಡ್ದ ಒಂಜಿ ಎಲ್ಲಿಯ ಪೇಂಟೆಡ್ ಬಳಿ ಬರೋದುಲ್ಲ ಕೊಂಚ ಚಾ ಪರ್ಪ ಚಾತ ಹೋಟೆಲ್ ಎಂದುವೆ ಅವೇ ಓಡ ತಮ್ಮೆ ಹೋಟೆಲ್ ಬಂದಿರ್ಕಲ್ಲ ಎಂಕಲ್ ಅಂಚನೆ ಫೋಟೋಗ್ರಫಿ ಒಂಜಿ ಸ್ಟುಡಿಯೋ ತಮಿಳ್ನಾಡ್ದ ಸ್ಟುಡಿಯೋ ಒಂದು ಹೋಟೆಲ್ ಯಾನೆ ಕಡೆ ಬೈದನ ಹೋಟೆಲ್ ಅಂಚೆ ಮುಕ್ಳಿನ ರಜ್ಜ ನಾನು ಇಡಿಗೆ ತಂದು ಬರ್ತೀನಿ ಚಾ ಬರ್ಪ ಹೋಟೆಲ್ಗೆ ತಂದು ಬೈದೆ ಆ ಕಡೆ ಆಡ ತಿಂಡಿ ಇಜ್ಜ ಅಂದ್ ನನ್ನ ಅತ್ತೆ ಮುಕ್ಳು ಒಣಸ್ತ ಟೈಮ್ ಬತ್ತು ತಿಂಡಿ ಪುಂಡ ಇಜ್ಜೆ ಗೊತ್ತಿಜ್ಜಿ ಅದು ಪೂರ ಹೋಟೆಲ್ಲಕ್ಕೆ ನಂದುಲ್ಲ ತಿಂಡಿ ಇಜ್ಜಿ ಮುಕ್ಳಿಗೆ ಒಣಸ್ತ ಟೈಮ್ ಏರ್ ಮುಕ್ಳನ ಪನ್ಪುಜಿ ಒಕ್ಕಡೆ ಮುಕ್ಳಿಗೆ ತಿಂಡಿ ರಡ್ಡು ಜನ ಪೋಪುನ ಪೊರ್ಲುದುಲ್ಲೆ ಪಜ್ಜಿಗೋರಿ ಆ ಪಜ್ಜಿಗೋರಿ ತಿನ್ಕ ಆ ನಂದೆ ಮೂಲೆ ಕೋರಿ ಉಂಡು ಅಂದು ಒಂಜಿ ಕೋರಿ ಪೂರ ತೂಲೆ ಸೂಪರ್ ಕೋಳಿ ಚಿಕನ್ ಸ್ಟಾಲ್ ಉಂದು ಮುಲ್ಪದ ಎಂಗ್ಲೊಂಜಿ ಚಿಕನ್ ಸ್ಟಾಲ್ ಉಲ್ಲ ತಮಿಳ್ನಾಡು ದಾಲದ ಎತ್ತೊಂದಿಜ ಎಂಗ್ಲು ಟೀ ಸ್ಟಾಲ್ ಒಯ್ಟ್ ಉಂಡು ಕೇನಿ ಅರ್ಧ ಕಿಲೋಮೀಟರ್ ಉಂಡು ಹಾಫ್ ಕಿಲೋಮೀಟರ್ ಓ ಪೋಯ್ ಪಕ್ಕು ಅರ್ಧ ಕಿಲೋಮೀಟರ್ ಹೋದು ಬನ್ನಾಗ ಖಾಲಿ ಆಪುಂಡು ಐದು ನಮ್ಮ ಮಧ್ಯಾಹ್ನ ಒಣಸೆ ಅಂತೂಲಿ ನನ್ನ ಇದಕ್ಕೆ ಪನ್ಪುನಿ ಕಾಂಡೆ ಒಂಚೂರು ಬೇಗಲ್ ಹಾಕೊಡು ಯಾನು ಬೇಗಲ್ ಹಾಕದು ಚಾ ತಿಂಡಿ ಪುರ ಮಲ್ತದ ಹೋದು ಆರಾಮ್ಸೆ ಕುಲ್ದೆ ಇಂದು ರಟ್ಟಿಲ್ಲ ಪತ್ತರಕ್ಕೆ ಲಕ್ಕಿ ನಿತ್ಯ 14 ಗಂಟೆಗೆ ಚಾ ನಾಡೊಂದು ಹೋದುಲ್ಲ ಖಾಲಿ ಚಾ ಪರಿ ತಿಂಡಿಜ್ಜಿ ಓ ಪಕ್ಕು ಬೋಡ ನನಗೆ ಮಧ್ಯಾಹ್ನ ಮನಸ್ಸೇ ಗತಿ ವೈಕ್ಲ ಯೋಗ ಬೋಡು ಎಂತಾಯ್ತು ಚಾ ಇಲ್ಲ ಚಾ ಚಾ ಇಲ್ಲಲ್ಲ ಚಾ ಉಂಟು ತಿಂಡಿಲ್ಲ ಬಾಡಿ ಹೀಟ್ ಆತನಿಗೆ ಪೂರ ಅಂಚೊಂಜಿ ಬೊಂಡ ಬೊಂಡ ಬರ್ಕ ಅಂದು ಮೂಜಿ ಬೊಂಡ ಹಾ ಬೊಂಡ ಗಂಜಿ ಬೇಂಡ ಗಂಜಿ ಬೇಂಡ ನೀರು ಓಡಗಿ ನೀರ್ ಹತ್ತಿ ಗಂಜಿ ಬೇಂಡ ನೀರು ಬನ್ನೆ ಖಾಲಿ ಗಂಜಿ ಬಣ್ಣ ಗೈಟ್ ಬಾವೆ ಬೋಡ ಅಂದು ಇರು ನೀರು ಬಂಡ ಓಡಿಗು ನೀರು ಕುಡ್ಲಾಡು ಹಾ ಪರ್ಲೆ ತಮಿಳ್ನಾಡು ಬೊಂಡ ಹಾ ತಂಪಾ ಕೂಡ ಹೀಟ್ ಆಪಡ ಗೊತ್ತು ಗೊತ್ತು ಪರ್ಲೆ ಪರ್ಲೆ ಒಂದಿಲ್ಲ ಬಿರೋಡು ಹುಲ್ಲು ತಣ್ಣಿಗೆ ಹುಲ್ಲು ತಣ್ಣಿ ಅದ ಪುಲ್ಲು ತಣ್ಣಿ ಈ ಈ ಎಂಜಿನ ದಕ್ಕೆದ ಮಿಂದು ಎತ್ತೊಂದು ಮೈಸೂರು ದೋಸೆ ದೋಸೆ ಬಂತು ಅಂದೆ ದೋಸೆ ಬಂತು ಅಂದ ಬಾವೆ ಬಾವೆ ಬಾವೆಗೆ ದೋಸೆ ಅನ್ಪುನದೆ ಕೆಲವು ತಿಕ್ಕದು ರಿಸೆಪ್ಷನ್ ಉಂಡು ಆನನಿಲ್ಲ ರಿಸೆಪ್ಷನ್ ಎಂಕುಲು ಬೊರ್ಚಿ ಬೊರ್ಚಿ ಪನ್ನೊಂದುಲ್ಲ ಎಂಕುಲು ಬರ್ಪೂಜ ಅಂದು ಅಂಡ್ ಅಕ್ಲು ಫ್ಯಾಮಿಲಿ ಬಿಡೊಂದಿಜ್ಜೆರ್ ನಿಕುಲ ಬರೋಡು ಒಂದೇ ಒತ್ತೆ ಅಂತಂದುಲ್ಲೇರು ಅಂಜಂಕುಲು ಬಿದಾಡಿಯ ಪ್ರಕಾಶನ ಯಾನ್ ಬೊಕ್ಕ ಸುಹಾಗ್ ಎಂಕುಲು ಬಿದಾಡಿಯ ರಿಸೆಪ್ಷನ್ ದಡೆ ಆನನ್ ಇಲ್ಲಡ್ ಬಿದಾಡಿ ಅಕ್ಲು ನಮ್ಮ ಭಾಸ್ಕರ ನನ್ನ ಫ್ಯಾಮಿಲಿ ಎಂಕ್ಲೇನ್ ಬಿಡೊಂದು ಇಜ್ಜೇರು ಬರ್ಪೂಜೆ ಬಣ್ಣ ನಿಮ್ಗೆ ಹೋದವಲ್ಲಿ ಅಂದು ಅಂಡ್ ಅಕ್ಲು ಕೇನೊಂದು ಇಜ್ಜೇರು ಅಂಚೆ ನಮ್ಮನೆ ಬೋದು ಬರ್ಕತೆ ಪಕ್ಕನ ಇಂಚೇನೆ ನಮ್ಮನೆ ಫ್ಯಾಮಿಲಿದಲ್ಲ ನಮ್ಮನೆ ಫ್ಯಾಮಿಲಿದಲ್ಲ ಕುಲ್ಲೇರು ಅಂಚ ಅದು ಎಂಕ್ಲು ಬಿದಾಡಿಯ ತಮಿಳ್ನಾಡು ತಮಿಳ್ನಾಡು ತಮ್ಮನ ಇಂಚದಾದ ಎಂಕ್ಲೆ ನಿಕ್ಲೆ ತಶ್ಬಾವ ಸ್ವಲ್ಪ ಉಳ್ಳ ಇಟ್ಟೆ ಬೈದ ಪೂರ ಕುಲೋಂದೆ ಪೂರ ಕುಲೋಂದ మీరు ಅಕ್ಕ ಉಳ್ಳೇರು ಆರು ನಮ್ಮ ಕಟೀಲ್ ಮಾಸ್ಟರ್ ಉಳ್ಳೇರು ಕಟೀಲ್ ಸ್ಕೂಲ್ದು ಮಾಸ್ಟರ್ ಆರು ಅಂಚನೆ ಮೂಲೊಂಜಿ ಅಕ್ಕ ಉಳ್ಳೇರು ಪೂರ ಕುಲೋಂದ ಬೈದ ಎಂಕ್ಲೆ ಬಾರಿ ಖುಷಿ ಬಂದಾಗ ಎಂಕ್ಲೆ ಒಂಜಿ ಫ್ಯಾಮಿಲಿ ದಲಕನೆ ತೋಂದುಲ್ಲೇರು ಅಕ್ಕ ನಾವು ಒಂಜಿ ಬಾರಿ ಖುಷಿ ಕೋಡಿರ್ದು ಬೊಕ್ಕ ದೊಡ್ಡ ಉಳ್ಳೇರು ಫಸ್ಟ್ ತುಳು ಕಲ್ತನಾರು ಓ ಮೂಲುಲ್ಲೇರು ಅಂಡ್ ವನಸು ಕುಲ್ದ ವನಸು ಕಾನೆ ಮುಕ್ಕು ಲಕ್ಕನಗನೆ 11 ಗಂಟೆ ಆದ ಕೋಡಿ ಚಾ 11 12 ಚಾ ಕುಡಿತೀನಿ ಅಂಚ ಬಿರಿಯಾನಿ ಮಾಡೋದು ಬಿರಿಯಾನಿ ಪಕ್ಕ ತಿನ್ನೊಂದುಲ್ಲೇರು ಮಟನ್ ಬಿರಿಯಾನಿ நல்ல இருக்கு நல்ல இருக்கு நல்ல இருக்கா நல்ல இருக்கு இது அது நல்ல இருக்கு இது ஆட்டுக்கறி ஆட்டுக்கறியா கறி இல்ல இது சிக்கன் கறி நல்ல இருக்கு மட்டன் பிரியாணி ಬಡವಡ ಜಾಲಬಲ್ಲಿ ಬಡವಡ ಜಾಲಬಲ್ಲಿ ಲಕ್ಕನಿ 12 ಗಂಟೆಗೆ 12 ಗಂಟೆ ಲಕ್ಕ ಹೋಟೆಲ್ ಹೋಗಿ ಚಾಮರೆ ತುಲೆ ಕುಡ್ಲಾರ್ದು ರಡ್ಡು ಜನ ಒಣಸುಗಿಂದೆ ಬೈತೇರು ಅಲ್ಲೇ ತುಲೆ ಅಲ್ಲೇ ಒಣಸುಗಿಂದೆ ಮೊಬೈಲ್ ಅಡ್ಡ ಬರ್ತದೆ ಮೊಬೈಲ್ ಮಟನ್ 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 ಬರಿಕದಿ ಇದು ತುಲೆ ತುಲೆ ಈ ಪೊಂಜ ಒಂಜಿ ತಿನ್ಪುಂತುಲೆ ಚಿಕನ್ ಬಿರಿಯಾನಿ ಮಟನ್ ಗ್ರೇವಿ ಇದು வேணுமா வேண்டாமான்னு கேட்டு ಖಾಲಿ ಕುಡ್ಲಾರ್ದು ಅಲ್ಲೇ ಮೋನೆ ಕೈ ಬಾತದಲ್ಲ ತಿನ್ಪುಣ ಅಂತ ಅದು ಜೇರು ಹೌದಾ ಗಂಚ ಕೈ ಬಾತು ನೀ ದೇವರೇ ಓ ಅಂಚ ಆಂಡ್ ವನಸ್ಪುರ ಆಂಡ್ ನಾನೆತ್ತೆ ಒಂತೆ ಬೊರ್ತುಡು ಎಂಕುಲು ಪಿದಾಡುವ ರಾತ್ರಿ 10 ಗಂಟೆಗೆ ತ್ರಿವೇಂದ್ರಮ್ ಎಂತ ಅವೇ ಬಂಗ what rum ఉంది ಗೊತ್ತಾಗ್ತದೆ ತ್ರಿವೇಂದ್ರಮ್ ಹಾ ತ್ರಿವೇಂದ್ರಮ್ ಅಲ್ಪಾರ್ದು ಒಳ್ಳೆ ರಕ್ಕ ಒಳ್ಳೆ ಅರಕಲದಕ್ಕ ಅಂಚ ಸೆಟ್ಟದಕ್ಕ ಅಂಚ ಅಲ್ಪಾರ್ದ ಎಂಕುಲು ಬೊಕ್ಕ ಇಂಗ್ಲ ಜನ್ಮಭೂಮಿಗೆ ಪಯಣ ಮುಂದುವರಿಸುವವ ಒಂಜಿ ಮಂಗಳಪುರಂ ಬಂದಿಂಡು 10 ಗಂಟೆಗೆ ಅದ್ರ ಬೊಕ್ಕ ಎಂಕುಲು ಸೀದಾ ಜನ್ಮಭೂಮಿಗೆ ರೀಚ್ ಅಪ್ಪ ಎಲ್ಲ ಜನ್ಮಭೂಮಿ ಡುಪ್ಪ ಇಂದೊಂಜಿ ಎಂಕಲ್ನ ಸೆಟ್ಟದಕ್ಕ ಬೊಕ್ಕ ಮೇರೆ ಗೊತ್ತು ದಾದನ ಗಲಾಟೆ ಅಂತ ಒಂದುಲ್ಲ ಏ ಅಣ್ಣ ದೂರ ಬಲ್ಲೆಗೆ ಬಾರಿಸ್ ಹೋಗುದ ಜಾಗ ಅಂಚ ರಡ್ಡು ಫೋಟೋ ದಪ್ಪಾರಂದು ಬೈದ ಮೊತ್ತಲಿ ಬೇಂತಿಲಿ ಲಕ್ಕೆರ ಬೆಡಿಯಾಗ 11 ಗಂಟೆ ಮುಟ್ಟ ದೊಂಬು ನೆತ್ತಿಗೆ ನೆತ್ತಿನ ಲಾಕಿ ಇದೆ ಬೊಕ್ಕ 12 ಗಂಟೆ ಲಾಕದ ಚಾಕ ಬಿದಾರ್ದಿ ಸೂಪರ್ ಸೂಪರ್ ಒಂಜೆಲ್ಲ ಕೆರೆ ಅದೇ that ಮೀನು ಉಪ್ಪುವ ಅಂದೆ ಮೀನು ಉಪ್ಪುವ ಲೈವ್ ಉಂಟದು ಪ್ರಕಾಶ್ ಬೇಕಲ್ that ಮೀನು ಉಪ್ಪುವ ತಿನ್ಪೇರಿ ಕೆರೆ ಆಯ್ತು ಕೆಸರು ಇತ್ತನ ಮೀನು ಕೆಸರು ಉಪ್ಪುಂಡ ಈರ್ ದಾದಂ ಬೇರೆ ಅಂಚ ಕಡಲ್ಡ್ ಪೊಯ್ ಕಡಲ್ಡ್ ಪೊಯ್ಯ ಉಂಡು ಪೊಯ್ಯಡು ಪೊಯ್ಯ ಉಂಡು ಒಂದು ಮೀನು ಪೊಯ್ಯ ಉಪ್ಪುಂಡ ಅತ ಅಂದು ಓ ಅಂದ ಅಂದು ಉಪ್ಪು ಎಂಚಿನ ಅವು ಮೋ ಅತ್ತ ಈ ಜನ ಈ ನಮ್ನೆ ನಾಗ ಸಾಧುಲಕ್ಕ ಗಡ್ಡ ಬುಡು ಒಂದು ಪಿರ ಅಡ್ಡಲ್ಲ ಉದ್ದ ಆಗಲಗೆ ಅಂದೆ ಶೇ ಎಂಚಿನ ಬೈ ಎಂಚಿನ ಡೈಲಾಗ್ ಮಾರೇ ಶೇ ಹೋಯ್ತಾ ಆಯ್ತಾ ಆಯ್ತಾ ಎಂಜಿನ ಎಂಚ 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 ತುಲೆ ಇತ್ತ ಅಂತ ದೊಂಬು ಕಮ್ಮಿ ಅನ್ ನಾನು ಎಂಚ ಬರ್ತೇನೆ ಸಮಾಧಾನ ಅಂಡ ಎಂಚ ಕುಜಲ್ ತೀರ ಆಯ್ತು ಕಟ್ಟಿಂಗ್ ಇರು ಅತ್ತೆ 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 ಸೋಗ್ ಕುಜಲ್ ತೀರ ಎಂಜಿನ ಸೆಲೂನ್ಗೆ ಹೋಯ್ತಾನೆ ಕಟಿಂಗ್ ಅನ್ಪೇರೆ ಹಾ ಅಂಚ ಅಂದ ಅಂದ ಅಂದು ಮೋನ ಕಪ್ಪು ಆಯ್ತುಂಡು. ಅಂಚೆನೆ ಸರಿ ಉಂಟು ಅಷ್ಟು ಸಾಕು ಇರುದೇ ಅಷ್ಟೇ ಅಲ್ವಾ ಸ್ವಾಗ ಒರಿಜಿನಲ್ ಇರ್ಲಿ ಕಲರ್ ಕಪ್ಪಿದ್ದದು ಕಪ್ಪೆ ಇರ್ಲಿ ಬಿಳಿ ಮಾಡುದು ಯಾಕೆ ಸುಮ್ಮನೆ ವಹಿವಾಟ ಆಯ್ತು ಬೊಕ ಇಂಚಿನ ಇರ್ನ ಫೋಟೋ ಶೂಟ್ ಆತು ನಾಯಿ ಮುಲ್ಲು ಮೊಬೈಲ್ ತೊಂದಲೇ ಓ ಅಣ್ಣಪ್ಪ ಅಣ್ಣ ಗಾಡಿ ಬಿದಂಡು ಗಾಡಿ ಬಿದಂಡು ಅಣ್ಣ ತುಲೆ ತುಲೆ ಎಂಜಾಯ್ ಆಯ್ತಂడి ಆ ಜನಕ್ಕೆ ಸಮಾಧಾನ ಆಪುಜಿ ಮಾರೆ ಬೇರೆ ಬಿ ರಡ್ಡು ಜನ ಲಕ್ಕು ಜೇರಿ ಇರ ಖಾಲಿ ಆತಂಡು ಇರ ಖಾಲಿ ಅಂಡಲ್ಲ ಲಕ್ಕು ನಂದಜಿ ಜವಲ್ ಖಾಲಿ ಅಂಡಿ ನಿಕಲ್ ದಾದ ಓ ಅಂಚ ಇನ್ನಿತ ಪೂರ ಹೊರನೆ ತಿನ್ಪುಂಡು ಒಂದು ಅಂದಾಜು ಇರ ಅತಿ ಇರಕ್ಕೆ ಕುಪ್ಪಿ ಬೇತೆ ಬಾಟಲ್ ಬೇತೆ ಬೋಡ ಕುಪ್ಪಿದ ಮೀನು ಬೋಡ ಅತಿ ಅಕ್ಕ ಓಕ ಬೇರೆ ಲಕ್ಲೆಗೆ ತುಲೆಗೆ ರಡ್ಡು ಜನ ಇರ ಖಾಲಿ ಆತನ ಲಕ್ಕು ನಂದಜಿ ತುಲೆಗೆ ಅಕ್ಕ ಅಂಡ್ ಬೇರೆ ಒಂಜಿ ಟಿವಿ ಹಸ್ಕೊಂಡು ಒಂದುಲ್ಲೇರು ಎಂಚ ಎಂಚ ಎಂಕುಲು ಎದುರು ಉಂತೋಲ್ಯಾ ಗಾಡಿ ಗಾಡಿ ಬುಡ್ನಾಗ ಎಂಕುಲು ಎದುರು ಉಂತೋಲ್ಯಾ ಮೊಬೈಲ್ ಬದ ಆತ ಯಾರಿಗೆ ಅರ್ಣನೇ ಧೈರ್ಯ ಇಜ್ಜಿ ಇದಾದ ನಾಡುವರು ನಾಡ್ನಿದಾದೆ ಆತ ಗಾಡಿಗೆ ಐಕೆ ಇನ್ಸೂರೆನ್ಸ್ ಪೂರ ಉನ್ನ ಅಂತ ಪೊಕ್ಕಡೆ ಮೇರೆ ಸ್ಟಾರ್ಟ್ ಮಾಡ್ತಾರೆ ಗೊತ್ತಿಜ್ಜಿ ಮಾರೆ ಬೇರೆದಾಯ್ತು ತ್ರಾಣ ನಿಜ ಗಾಡಿ ಅಂತಾರೆ ಅಂದ್ ஒரு மினிட் ಈ ರಂಜನ ದಕ್ಕೆಡು ಬಾತಿರ್ನಿ ಗಾಡಿ ಗಾಡಿಗೆ ಚಿಮ್ನೆ ಆಡ್ತೀರ ಅದೇ ಏನು ಮೇರ್ನ ಗಾಡಿ ಮೇರಗಿತ್ತೆ ಪೋಡಿಗೆ ಒಂದೊಂದು ಪೊಣ್ಣು ಗಾಡಿಗೆ ಒಂದೊಂದು ಅಪ್ಪ ಬ್ರೇಕ್ ಬ್ರೇಕ್ ಇಜ್ಜಿ ಬಲೆ ಬಲೆ ಇತ್ತು ಬತ್ತೀರಿ ಬತ್ತೀರಿ ಹುಷಾರು ಕೊನರು ಆಫ್ ಆಫ್ ಮೂಲ ಉಂಟು ಆಫ್ ಆಫ್ ಪಿರೋಡ್ ಗಾಡಿ ಉಂಟು ಪಿರೋಡ್ ಪಿರೋಡ್ ಗಾಡಿ ಇರು ಪೋದು ಬತ್ತಾರತ್ತ ಎಂಜಿನ ಚಿಮ್ನೆ ಬರ್ತಾರ ಗಾಡಿಗೆ ಪುಗೆ ಪೋಪುಂದಲ್ಲ ಪೋಪೆ ಅಂದ್ ಬೋಕ ಇಂದು ಎಂಚಾನ್ ರಸ ಅನುಭವ ಇದುಲಗೆ ಬರ್ಪಣ ಅಂದ ಜಿಜ್ಜ ಕುಡ್ಲಾಗ ಅಂದೆ ಸರಿ ಯಾವು ಪಕ್ಕ ಪಿದಾಡ್ಗತ್ತನಮ್ಮ ಹಾಯ್ ರಿಸೆಪ್ಷನ್ ಮಾತಾ ಅದು ಪಿದಾಡ್ಯ ಎಂಗ್ಲೋಟು ಮಾಸ್ಟರ್ ಇರು ಬೊಕ್ಕ ಒಂಜಿ ಗಾಡಿ ಎಂಕ್ಲೆ ಎದುರು ಬೋತುಂಡು ತುಲೆ ಎಂಕ್ಲೆ ವ್ಯವಸ್ಥೆ ತುಲೆ ಖಾಲಿ ನಾಲ್ ಜನಕ್ಕೆ ಒಂಜಿ ಗಾಡಿ ಇಲ್ಲ ಬಾಕಿದ ಪೂರ ಗಾಡಿ ಉಲ್ಲೇರು ರಡ್ಡು ಗಾಡಿ ಉಂಟು ರಡ್ಡು ಗಾಡಿ ಎಂಕಲು ಬರೋದಿಲ್ಲ ಸೂಪರ್ ರಿಸೆಪ್ಷನ್ ಲಾ ಬಾರಿ ಖುಷಿ ಅನ್ನ ಎಂಕ್ಲೆಗ್ ತಮಿಳ್ನಾಡು ಅಂಚಾದ ನಾನು ರೂಮ್ ದಡಿಬೋದು ಚೆಕ್ಔಟ್ ಮಾಡ್ದೆ ಸೀದಾ ರೈಲ್ವೆ ಸ್ಟೇಷನ್ ರೈಲ್ವೆ ಸ್ಟೇಷನ್ ಒಂಜಿ 4 ಗಂಟೆ ಜರ್ನಿ ಉಂಡು ಇದಕ್ಕೆ ನೈಟ್ 10 ಗಂಟೆಗೆ ಟ್ರೈನ್ ಉಂಡು ಬಾಯ್ ರೂಮ್ ಚೆಕ್ಔಟ್ ಮಾಡ್ತದೆ ಪಿದಾಡ್ಯ ನನ್ನ ರೈಲ್ವೆ ಸ್ಟೇಷನ್ಗೆ ಅಂಕಲು ರೈಲ್ವೆ ಸ್ಟೇಷನ್ ಸೀದಾ ಕುಡ್ಲಾಗ್ ಬಾಯ್ ರೈಲ್ವೆ ಸ್ಟೇಷನ್ ಪಿದಾಡ್ಯ ರೂಮ್ ಚೆಕ್ಔಟ್ ಮಾಡ್ದೆ ಭಾರಿ ಶೋಕದ ಜಾಗ ತಮಿಳ್ನಾಡ್ದ ಸೂಪರ್ ಸೂಪರ್ ಇದು ಮಾತಿರ್ಲ ಪಿದಾರ್ದು ಪೋಂದುಲ್ಲ ರೈಲ್ವೆ ಸ್ಟೇಷನ್ಗೆ ಪೋಂದುಲ್ಲ ಎಂಗ್ಲ ಶರತನ್ನೆ ಬರೋಲ್ಲೇರು ಪೂರಾ ಪೋಂದುಲ್ಲ ರೈಲ್ವೆ ಸ್ಟೇಷನ್ಗೆ ನನ ತ್ರಿವೇಂದ್ರಂ ರೈಲ್ವೆ ಸ್ಟೇಷನ್ ಪೋಂದುಲ್ಲ ಲೈಟ್ ಅದು ಬರ್ಸ ಬರೋದುಂಡು ಲೈಟ್ ಬರ್ಸ ಭಾರಿ ಶೋಕು ಸೂಪರ್ ವ್ಯೂ ಫಾಲ್ಸ್ ಉಂಟು ಪಂಚ ಫಾಲ್ಸ್ ಉಂಟು ಜಲಪಾತ ಎಂಕುಲು ಫಾಲ್ಸ್ ತೇರಬಹುದಿಲ್ಲ ಪೂರ ನಮ್ಮ ಕುಡ್ಲಾದ ಫುಲ್ ಪೂರ ಇರ್ಲಿಲ್ಲ ಪಂಡತೆ ಕೋಡೆ ಭಾಸ್ಕರ್ ಶೆಟ್ರು ನಿಮ್ಮಲು ಭಾಸ್ಕರ್ ಶೆಟ್ರು ಅಂಡ್ ಫ್ಯಾಮಿಲಿ ಬಂದಿತ್ತೆ ಬೇರೆ ಫುಲ್ ಎಂಕುಲು ಜಾಲಿ ಮಲ್ತೊಂದುಲ್ಲ ಫಾಲ್ಸ್ ಎಂಗ್ಲ ಪಕ್ಕನೆ ಪೋಪ್ನ ಪೊರ್ಲುದುಲೆ ಸೂಪರ್ ಉಂಡು ಆದಿಶೋಕದ ಜಾಗ ನಮ್ಮ ಫುಲ್ ಬೈದ ಪೂರ ಇಲ್ಲ ಪಕ್ಕನ ರಡ್ಡು ಮೆಗ್ಗೆನಾಕ್ಲು ಉಲ್ಲೇರು ಪಕ್ಕನ ನಿಮ್ಮಲ್ಲು ಮೆಗ್ಗೆನಾಕ್ಲು ಪ್ರಕಾಶ್ ಅಣ್ಣನ ಪ್ರಕಾಶ್ ಅಣ್ಣನ ರಡ್ಡು ಮೆಗ್ಗೆನಾಕ್ಲು ಇಜ್ಜೆನ ದಾಲ ಅನ್ಪಿಜಂಚ ಏರನ್ ಏರನ್ ಪೋಡಿ ಅಟ್ಟೋ ನಬಾ ಓ ಪ್ರಕಾಶ್ ನ ಮೆಗ್ಗಿ ಏರನ್ ಪೋಡಿ ಕಟ್ಟೋ ನೀ ಅಂದ್ಯೆ ತುಲೆ ಆಯುರ್ವೇದ ತೈಲಾಗ್ಯ ಪೂರ ಆಯುರ್ವೇದನೇ ಫುಲ್ ಸರ್ ಈ ಪ್ಲೇಸ್ പേര് ಕರಂದುಲೇಸ್ ಅಲ್ಲ ಪ್ಲೇಸ್ ഇവിടെ പേര് ಕುಟ್ಟಾಲಂ ಅರುಗುಲ ತುಲೆ ಒಂದು ಪ್ಲೇಸ್ ಉಡುಲ್ಲ ಎಂಕುಲಿತ್ತೆ ಟೆಂಪಲ್ ಅಂಚ ಫಾಲ್ಸ್ ಉಂಡಲ್ಪ ವಾಟರ್ ಫಾಲ್ಸ್ ಸೂಪರ್ ಜಾಗ್ ಬಾರಿ ಪೊರ್ಲುದ ಜಾಗ್ ಅವು ಮ್ಯಾಂಗೋ ಬೊಕ್ಕ ನೆಲ್ಲಿ ಅದು ಬರ್ಸ ಉಂಡು ಯಾನ್ ಹಸುವಾಗ್ಲ ಬಲಿ ಬರುವುದು ಮುಲ್ತ ಪ್ಲೇಸ್ ತಪ್ಪುದಾರೆ ನಂಗೆ ಪಣ್ಣೀರ ಮಂಗ ಅವು ನಾಲಾಯಿ ಮಗುರ್ಜಿ ಮೇರೆ ಅಡ್ಡ ಬೂರ್ನು ಪೆತ್ತ ಗೊದ್ದೆ ಪೆತ್ತ ಗೊದ್ದೆ ಅಂಚ ಮುಲ್ಪ ಅಕುಲ್ಪುರ ಟೆಂಪಲ್ ಉಂಡು ಫಾಲ್ಸ್ ಪೂರ ತೀರ போத்தேரு ಜಾಗ ಮಾತ್ರ ಅಡಿಪೊಲಿ ಇருக்கு கொச்ச மழை வந்திருக்க தம்பி தம்பி என்ன பேசுறீங்க கொஞ்சம் மழை வந்திருக்க மழை ஜோர் வந்திருக்க வலிப்புக்கு இருக்க வருஷம் உண்டு பல்தோந்துள்ள இது சண்டி ஆப்புண்டு ಕೇರಳ ತ್ರಿವೇಂದ್ರಂ ಒಂದುಲ್ಲ ಒಂಜಿ ತೂಲೆ ಡ್ಯಾಮ್ ನಡುಟು ಎಂಕ್ಲೆ ಒಂಜಿ ಡ್ಯಾಮ್ ತಿಕ್ಕುಂಡು ഞങ്ങളെ ഡാം കേരള ഫുള്ള് കേരളോട് ഓണം the ഗൗജി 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 അല്ലേ അർബന്റെ രാക്ക കൂവക്കാട് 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 കേരള കൂവക്കാട് തൽಪ ತ್ರಿವೇಂದ್ರಂ ರೈಲ್ವೆ ಸ್ಟೇಷನ್ ಪೋಂದುಲ್ಲ ಅಂಚ ಒಂಜಿ ಚಾಪರ್ ರಂತಾದ ಆಮೇಲೆ ಹೋಟೆಲ್ ಉಂಡು ಪೂರ ಉಲ್ಲೇರು ನಮ್ಮ ಚಾಕ್ ಮಾತ್ರ ಮೂಲು ಚಟ್ಟಂಬಡೆ ಸೂಪರ್ ಚಟ್ಟಂಬಡೆ ಚಟ್ನಿ ಬರ ಸೂಪರ್ ಇತ್ತು ಒಂದು ಪ್ರಕಾಶ್ ಒಂದು ಬೇಕಲ್ ರಕ್ಕಸ್ ಬೇಕಲ್ ನೆಂಕ್ಲೆ ಅಕ್ಕ ಒಂದು ಚಾಕರ್ ಒಂದು ಉಲ್ಲೇರು ಹಾ ಬತ್ತೆ ಬತ್ತೆ ತುಲೆ ಈ ಜನ ತುಲೆ ಒಂದು ರಡ್ಡು ತಿನ್ನಿರಂದೇ ಬೈದಲ ಅಕ್ಕ ಆತಂಡು ಇಡೀ ಹಾ ಅಂಚನೆ ಆತನ ಅಕ್ಕ ಎಕ್ಕಡ್ದು ಬೊಕ್ಕ ಸಾಧಾರಣ ತಿಂದಿ ಇಂದೇರ್ದು ಹಾ ಓಕೆ ಅಣ್ಣ thank you ತುಲಿಗೆ ರಡ್ಲ ಧರ್ಮಸ್ಥಳ ತಾನೇ ಸ್ವಂತ ನೀನು ನಮ್ಮನೆ ತಿನ್ನಂದು ರಡ್ಡು ಜನ ಆತ ತಿಂದಿ ಆತ ತಿಂದಿರು ಕೋಡಿರ್ದು ಬೊಕ್ಕ ಹೋಟೆಲ್ ಉಲ್ಲ ಕೇರಳ ಒಂಜಿ ಕಾಡು ಅಂಚ ವಡೆ ಮಲ್ತೊಂದುಲ್ಲೆರ್ ಬಿಸಿ ಬಿಸಿ ಇಡೀ ಪುದರ್ದಾದ ಕೇನ್ಗೆ ಪ್ಲೇಸ್ ಪೂವಕ್ಕಾಡು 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 ಒಂಜಿ ಹೋಟೆಲ್ ಉಲ್ಲ ವಡೆ ಮಲ್ತೊಂದುಲ್ಲೆರ್ ಬಾರಿ ಸೂಪರ್ ಇತ್ತನ ಮುಲ್ತ ನಂಕ್ ಚಟ್ಟಂಬಡೆ ತಿಂದ ಚಟ್ಟಂಬಡೆ ತಿಂದ ಎಂಕುಲುಂಜಿ ಈ ಹೋಟೆಲ್ಗೆ ಬೈದ ಎಂಕುಲು ಮೂಲೊಂಜಿ ಚಾಪುರ ಪರಿಯ ಗಮ್ಮತನ್ ಪ್ಲೇಸ್ ಚಾಪರ ಉಂತುದ ಪೂವಕ್ಕಾಡು ಪೂವಕ್ಕಾಡು ಪನ್ಪುನ ಪ್ಲೇಸ್ ಪೂವಕ್ಕಾಡು ಪನ್ಪುನ ಪ್ಲೇಸ್ ಚಾಪರ ಉಂತುದ ರೈಲ್ವೆ ಸ್ಟೇಷನ್ ರೀಚ್ ಆಯ ನಮ್ಮ ಮುಲ್ಪಾರ್ದಿಂಗ್ಲೆ ಟ್ರೈನ್ ಉಂಡಿತ್ತೆ ನನ್ನ ನನ ಪೂರ ಬೈದನೆ ಎಂಗ್ಲ ಪೂರ ಜನಕುಲು ಜತ್ತೊಂದುಲ್ಲೆರ್ ತ್ರಿವೇಂದ್ರಂ ರೈಲ್ವೆ ಸ್ಟೇಷನ್ ಡುಲ್ಲ ರಚನಾ ಸಿಸ್ನ ವೆಡ್ಡಿಂಗ್ ಪೂರ ಮುಗಿಂಡ್ ಅಂಚ ಎಂಕ್ಲಿನ ಕುಡ್ಲ ಪಿದಾರ್ದ್ ಪೋಂದುಲ್ಲ ಟ್ರೈನ್ ಟ್ರೈನ್ ಡುಲ್ಲ ಮೂಲ ಎಂಕ್ಲಿನ ಪಕ್ಕನಲ್ಲೆರ್ ಬೊಕ್ಕ ಶರತ್ ಅಣ್ಣ ಸಚಿನ್ ತ್ರಿವೇಂದ್ರಂ ಸಚಿನ್ ಸುರತ್ಕಲ್ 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 ಸಚಿನ್ ಅಣ್ಣೆಲ್ಲೆರ್ ಸುರತ್ಕಲ್ ಅಂಚನೆ ಅಂಬೇರೊಲ್ಲೆರ್ ಎಂಕ್ಲ ಭಾಸ್ಕರ್ ಅಂಕಲ್ ಭಾಸ್ಕರ್ ಅಂಕಲ್ ಮೈನ್ ಎಂಕ್ಲಿನ ಒಂಜಿ ಎಂಕ್ಲ ಹಿರಿಯ ವ್ಯಕ್ತಿಲು ಆದ್ರೆ ಮೈನ್ ಇತ್ತ ಕುರ್ತುಂಡ ಶರತ್ ಅಣ್ಣೆಲ್ಲೆರ್ ಅಂಕ ಈಮೆಟ್ ಮಾಸ್ಟರ್ ಉಲ್ಲೆರ್ ಬೊಕ್ಕ ಅಂಬೇರ್ ರಚನಾ ಸಿಸ್ನ ಪೊಪ್ಪ ಎಂಕುಲು ಅವೇ ಪನ್ಪ ಎಂಕುಲು ಓಡೆ ಫೋಟೋಗ್ರಫಿ ಪೋನಲ್ಲ ಎಂಕ್ಲಿ ನೆರ್ಪುನಕುಲು ಜಾಸ್ತಿ ಅಕ್ಲ ಮುಗಿದಿ ಮಾರ ಆಂಡ ಮುಕ್ಲು ಅಂಚ ಮುಕ್ಲು ಎಂಕ್ಲಿನ ಅಕ್ಲ ಇಲ್ಲದಕ್ಲ ಕಣ್ಣೆ ತೂತೇರು ಓಡೆ ಮುಟ್ಟ ಪನ್ನಾಗ ಕೋಡೆ ಇಜ್ಜಿ ನಿಜ ದೇವೇರ್ ನಾಜ ಅಪ್ಪೆ ಅಂಟ್ಲೆ ಅಂಚ ಆತ ಶೋಕು ತೂತೇರು ಎಂಕ್ಲೇನ್ ಎಂಕ್ಲೇಗ್ ತಮಿಳ್ನಾಡಿಗೆ ಪೋದು ಕುಡ್ಲಾಗ ಈ ಟ್ರೈನ್ ಬಿದ್ದಾರ್ದ ಇಡ ಮುಟ್ಟಲ್ಲ ಇಲ್ಲದಕ್ಲ ಮೋಕೆ ಕೊಡ್ತೇವೆ ಅಂಚಾದ ಎಂಕುಲು ಈ ಫ್ಯಾಮಿಲಿ ಮರಪರ ಇಜ್ಜಿ ಮೂಲ್ ಮೂಲ್ ಎಂಕ್ಲೆ ಮೂಲ್ ದಿತ್ತ ಮೂಲು ಕುಲ್ದೇರಿ ಎಂಕ್ಲೆಗ್ ಫೋಟೋಗ್ರಫಿ ಫೋಟೋಗ್ರಫಿ ಪೋಯಿನಲ್ಪ ಎಂಕ್ಲೆ ಎಂಕ್ಲೆಗ್ ನೆನಪೋರಿ ನಂಚಿನ ಒಂಜಿ ಸನ್ನಿವೇಶ ಮುಲ್ಪ ಅಂದು ಆತಂದೆ ನಿರ್ಮಾಣ ಆತಂದೆ ಇಲ್ಲಡೆ ಕುಲ್ಲ ಇಲ್ಲದಕ್ಲಕ್ಕನೆ ತೂತೇರು ಅಂಚಾದ ನನ್ನೆಲ್ಲ ಒಂಜಿ 17 ರಿಸೆಪ್ಷನ್ ಉಂಡು ಆನಿ ಎಂಕುಲು ಪೂರ ಪಿರ ತಿಕ್ಕೊಂದುಲ್ಲ ಅಂಚಾದ ಇನಿತ ಎಂಕ್ಲ ರಚನಾ ಸಿಸ್ನ ಅಮ್ಮಲ ಅಲ್ಪ ಪಿರೌಡುಲಿರವು ಅಮ್ಮ ಅಂಚ ಎಂಕ್ಲೇನು ಇಲ್ಲದಕ್ಲಕ್ಕನೆ ತೂತೇರು ಅವು ಮಸ್ತ್ ಖುಷಿ ಆತಂದೆ ಎಂಕುಲು ಒಂಜಿ ಫೋತಿನ ಫೋಟೋಗ್ರಫಿ ಕಂಡಲ ಎಂಕ್ಲೇನ ಅಕ್ಲ ಇಲ್ಲದಕ್ಲಕ್ಕನೆ ತೂತೇರು ಮಸ್ತ್ ಖುಷಿ ಆತಂದೆ ಅಂಚನೆ ಈ ಲಾಗ್ ಎಂಕುಲು ಎಂಡಿಂಗ್ ಕೊರೊಂದುಲ್ಲ. Tata bye bye good night. Sachin ಅಣ್ಣ ಮಾಡ ಸಚಿನ್ ಎಂಗ್ಲ ಡಿಜೆ ಪ್ಲೇಯರ್ ಮೂಜಿ ಗಂಟೆ ಸಾಂಗ್ ಪ್ಲೇ ಮಾಡ್ತೀರಿ. ಕೇಂದ್ರ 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 ಆಯ್ತಿನಲ್ಲ ಕೇಂದ್ರ. Tata bye.